ಹಿಂದುತ್ವದ ಹೋರಾಟ ಅಂದ ಪನ್ನಾಗ ಕೇವಲ ಸೋಷಲ್ ಮೀಡಿಯಾಡು ಮಲ್ಪನ ಹೋರಾಟ ಆಗ್ತಂಡೆ. ಹೆಚ್ಚ ಪಂಡಂಡ ಪ್ರತಿಭಟನಾ ಸಭೆನ ಮೆರವಣಿಗೆನ ಇದಕ್ಕೆ ಸೀಮಿತ ಆದುವರಿದಂಡೆ. ಮುನ್ನಡಿಂಚೋಗ ಅನಂತಕುಮಾರ್ ಹೆಗ್ಡೇರ್, ಕಾರ್ಕಳ ಶಾಸಕರೇನ ಸುನಿಲ್ ಕುಮಾರ್ ಪರ ಕೆಲವೊಂದು ವಿಶ್ಲೇಷಣೆ ಎಲ್ಲ ಮಲ್ತೇರು. ಖಾಲಿ ಅವು ಹಿಂದುತ್ವ ಹತ್ತಂದವೆ ನನ್ನ ಪಂಡ್ರೆ ಪೂಜ್ಯಾನ ಹಿಂದುತ್ವದ ಹೋರಾಟ ಎಂಚ ಈ ನೆಲಟು ನಡತನ ದಕ್ಷಿಣ ಕನ್ನಡ ಜಿಲ್ಲೆ ನಡತನಂದ ಪಂಡ್ರೆ ಕುಳ್ನೊಂದಾಂಡ ಇನ್ನು ರಾತ್ರಿ ಇಡೀ ಬಹುಶಃ ಯಾವಂದು ಸೊನ್ಪತ್ತೆರಡು ಮನೆ ಮೇಟು ಪ್ರಾರಂಭ ಆದ ಮುಗೀನಿ ಯಾಪಂದಕ್ಕೆ ಅನ್ನಾಗ ಸೊನ್ಪತ್ತವ್ರ ಮನೆ ಇಸವಿ ಜನವರಿ 5ನೇ ತಾರೀಕಿಗೆ ಸೊನ್ಪತ್ತವ್ರ ಮನೆ ಇಸವಿ ಜನವರಿ 5ನೇ ತಾರೀಕಿಗೆ ಆನೆಯ ದಿನೊಟ್ಟು ಪೇಪರ್ಡು ಫೋಟೋಪಾಡು ನಂಚಿನ ಮೊಬೈಲ್ಡು ಸೆಲ್ಫಿ ದೆಪ್ಪು ನಂಚಿನ ಈ ಮರಳು ಎರೆಗ್ಲ ಇತ್ತಜ್ಜಿ ಹೋರಾಟ ಆಂಡಲವು ಸಂಘಟನೆ ಮಲ್ತೀನಿ ಸಂಘಟನೆಗೆ ಜವಾಬ್ದಾರಿ ಇತ್ತಿನೇ ಮಲ್ತೀನಿ ಪನ್ಪಿನೆಲ್ಲ ಪನೊಂದಿತ್ತು ಜರ ಹಿಂದೂ ಸಮಾಜ ಮಲ್ತೀನಿ ಪನ್ಪಿನಾತೇ ಇತ್ತಿನವಳು ಹಿಂದೂ ಸಮಾಜ ಮಲ್ತಿನ ಅಂದೇ ಪನ್ಪಿನಾತ ಇತ್ತಿನವಳು ಇನಿ ಓ ಪನ್ಪೇರು ಹಿಂದೂಗಳ ವ್ಯಾಪಾರ ಹಿಂದೂಗಳ ಜೊತೆ ಇಲ್ಲಿಂದ ಮುರಣಿ ಕರಿನ ಒಂಜಿ 2-3 ಸಪ್ಪಿರೋಡು ಬಾರಿ ಜೋರ್ಡ ಸ್ವರಲಕ್ಕಂಡೆ ಅಂಡ ಸೊನ್ಪತ್ತ ಒಂಜಿನೇ ಇಸವಿಡ್ ದಿಂಚಿ ಸುರತ್ ಕಳ್ಡು ಮಾರಿಗುಡಿದ ಮಾರಿ ಪೂಜೆಡು ಹಿಂದುಲೇನು ಬಿಡ್ದು ಇನಿಮುಟ್ಟಲ ಬಕ್ಕ ಏರೇಗ್ಲ ಪೂ ಮಾರ ಇಜ್ಜಿ ಮಲ್ಲಿಗೆ ಅವಳು ಹಿಂದೂ ಜಾಗರಣ ವೇದಿಕೆ ಸಂಘಟನೆ ಪದರಡು ಸಂಘಟದ ಕಾರ್ಯಕರ್ತರೇ ಸ್ವತಃ ಎಂಕುಲು ಅವಳು ಕುಲ್ದು ಮಾರೊಂದಿಪ್ಪುನ ಇರಿಕಲ ಮಾರೊಂದಿಪ್ಪು ನಂಚಿನ ಬತ್ ಏರೇಗ್ಲ ಮಾರ ಇಜ್ಜವಳು ಸುರುಟು ಪೂತ ವ್ಯಾಪಾರ ಸುರುಮಲ್ತಿನೋಲು ಹಿಂದುಲು ಪೂತ ವ್ಯಾಪಾರ ಸುರುಮಲ್ತಿನಿ ಓಲು ಹಿಂದುಲೇನು ಮಿಂದ ವ್ಯಾಪಾರಕ್ಕೂ ಜಪಡಾಯನಿ ಓಲು ಒಂದಕ್ಕೆನ್ನ ಅವಳು ಸುರತ್ ಕಳ್ಡೆ ಅಲ್ಲಿ ತರದೇ ಸುರುಮಲ್ದಿ ನಂಚಿನ ಯಾನ ಸಂಘಟ ಜವಾಬ್ದಾರಿ ಟೈಮ್ಡು ಶೃಂಗೇರಿದ ಜಾತ್ರೆದವಳು 11 ದಿನ ಓ ಜಾತ್ರೆದ ವ್ಯಾಪಾರ ನಡಪುಂಡು ಕೇವಲ ಹಿಂದುಲೆಗೆ ಪನ್ಪಿನಂಚನನ್ನು ಆನೆಯ ದಿನಟೆ ಮಲ್ತಿತ್ತಂಡೆ ಪೊಲೀಸ್ ಸ್ಟೇಷನ್ದಾಗಲು ಅಕಲ ಜಾಗ ಕೊಡ್ತಿನ ಮುಸಲ್ಮಾನರಿಗೆ ಕೊಡ್ತಿನ ಜಾಗ ಸಮೇತ ಸಂಘಟದ ಹೋರಾಟದ ಮುಖಾಂತರ ಅವಳು ಪಿರದೆಪ್ಪಾದಿತ್ತಂಡು ಕಾಸು ಪಿರ ಕೊರಪಾದ ಪಿರದೆಪ್ಪಾದಿತ್ತಂಡು ವಾ ನಕ್ಸಲ್ ಹೋರಾಟ ಇತ್ತಿನ ನಕ್ಸಲ್ ಹೋರಾಟದ ವಿರುದ್ಧ ವ್ಯವಸ್ಥಿತವಾದ ಹೋರಾಟ ಮಲ್ತಿದ್ದಂಡ ಆನಿದ ಹಿಂದೂ ಜಾಗರಣ ವೇದಿಕೆ ಶೃಂಗೇರಿದ ಇಡೀ ನಕ್ಸಲ್ ಚಳವಳಿನ ಆ ಭಾಗಡು ಪಶ್ಚಿಮ ಘಟ್ಟೋಡು ಪುಲ್ತಿತ್ತು ನಂದಾಂಡ ಅವು ಆನಿದ ಹಿಂದೂ ಜಾಗರಣ ವೇದಿಕೆ ಮೇಧಾ ಪಾಡ್ಕರ್ನ ಕಂತ ಸಭೆ ಮಲ್ತಿನಲ್ಪ ದೇಶದ ವಿರುದ್ಧ ಸೈನಿಕರ ವಿರುದ್ಧ ಪುಸ್ತಕ ಪಟ್ಟಿಯರಂದಾಗ ಅವಲೇ ಪೋದು ಅಕಲ ಸಭೆ ತನಡುಟೆ ಪ್ರತಿಭಟನೆ ಮಲ್ತದೆ ಅವಲೇ ಒಂಜಾತು ಮಾರಾಮಾರಿಲ್ಲ ಆದ ಸ್ಟೇಷನ್ಡ್ ಕೇಸಲ್ಲ ಆದ ನಮ್ಮ ಕಲಮಿತ್ತು ಕೇಸನಾಗ ಅಕಲಮಿತ್ತಲ ಕೇಸು ಪಾಡಾದ ಇಡೀ ಶೃಂಗೇರಿನ ಬಂದ್ ಮಲ್ತದೆ ಕಲ್ಕೋಳಿ ವಿಠ್ಠಲ ಹೆಗ್ಡೆ ಓ ಕರ್ನಾಟಕ ವಿಮೋಚನಾ ರಂಗದ ಅಧ್ಯಕ್ಷ ಆದಿತ್ತು ಆಯನ ಶೃಂಗೇರಿ ಮಠದ ಜಾಗ ಖಾಲಿ ಮಲ್ಪಾದಿನ ಆಯನ ಮಿತ್ತ ಸುರೂಟ್ ಕೇಸು ದಾಖಲ್ ಮಲ್ಪಾದಿನ ಹೆಗ್ಗಳಿಕೆ ಎತ್ತಿನ ವಾನಿದ ಹಿಂದೂ ಜಾಗರಣ ವೇದಿಕೆಗೆ ಕೊಪ್ಪದ ಬಸ್ ಸ್ಟ್ಯಾಂಡ್ ಸಾರ್ವಜನಿಕ ಸಭೆಟು ಉಂಟದು ನಕ್ಸಲ್ ದಾಖಲೆಗೆ ಇರಂದಾಂಡಲ ಸವಾಲು ಪಾಡ್ದಿತ್ತು ನಂದಾಂಡ ಅವು ಹಿಂದೂ ಜಾಗರಣ ವೇದಿಕೆದ ವೇದಿಕೆಡು ಒಂದೇ ಸತ್ತು ಜಿತ್ತು ಮಲ್ದೀನಿ ನಕ್ಸಲ್ ದಾಖಲ ಪೊಲೀಸ್ ಎನ್ಕೌಂಟರ್ ಆನಾಗ ಪೊಲೀಸ್ ಎನ್ಕೌಂಟರ್ನ ಸಮರ್ಥನೆ ಎರಲ ಮಲ್ತಿತ್ತು ನಂದಾಂಡ ಜಾಗರಣ ವೇದಿಕೆ ಜವಾಬ್ದಾರಿದ ನೇತೃತ್ವ ವಹಿಸೊಂದು ಯಾನೇ ಮಾಧ್ಯಮಡು ಕುಲ್ದಿತ್ತಿನ ಅಂಚಿನ ನಕ್ಸಲ್ ದಾಖಲೆಗಳ ಪೋಡಿದ ಬದುಕಿದಿನ ಕುಲಿಂಕುಲತ್ತು ಸೊನ್ಪತ್ತೆರಡು ಪಂಡೇರು ಪಂಡೆ ಕಡೆ ಮೇಡ್ದು ಶುರುವಾದ ಡಿಸೆಂಬರ್ ಮುಟ್ಟ ಲವ್ ಜೆಹಾದ ಪ್ರಕರಣ ಏತವಲು ಆತನ ಮತಾಂತರದ ಪ್ರಕರಣ ವಿರುದ್ಧ ಏತು ಹೋರಾಟ ಆತನಂದು ಬಹುಶಃ ಈ ನಿಖಲ ದಾಖಲೆ ತಿಕ್ಕಂದು ಕಾನೂನ್ದ ಇತಿಹಾಸನ ಒಂದ್ಸರ್ತಿ ತೋಣುಂದಾಂಡ ಕೊಲೆ ಯತ್ನ ಮೊಕದ್ದಮೆ ದಾಖಲಾತಿನ ಮೊಕದ್ದಮೆನು ಕೋರ್ಟ್ಗೆ FIR ಪೋತಿನ ಮೊಕದ್ದಮೆ ಕಾಂಡೆ 307 ಆದ ಕೊಲೆ ಯತ್ನ ಪ್ರಕರಣ ಆದ ದಾಖಲಾದ ಪೋದಿತ್ತನಂದಾಂಡ ಜಾಮೀನು ಒಡ್ಡ 4 ತಿಂಗಳು ಇತ್ತನಂದಾಂಡ ಸಂಘಟನೆದ ಹೋರಾಟದ ಮುಖಾಂತರ ಕೇವಲ ಹಲ್ಲೆ ಪನ್ಪಿನ ಪ್ರಕರಣಗೂ ಮಧ್ಯಾಹ್ನ 3 ಗಂಟೆಗೆ ಬದಲಾವಣೆ ಆದ ಬಯ್ಯ 5 ಗಂಟೆಗೆ ಜೈಲಿಡಿದ ಉಲಾಯಿ ಪೋದಿತ್ತಿನ ಬಂಧನಾದ ಕೋರ್ಟ್ಗೆ ಪ್ರೊಡ್ಯೂಸ್ ಆತಿನ ಜವನೇರನ್ನು ಪಿರ ವಾಪಸ್ ಲೆತೊಂದು ಬರ್ತದೆ ಮೆರವಣಿಗೆ ಮಲ್ದಿನಿತ್ತನಂದಾಂಡ ಒಂಜಿ ಸುರತ್ ಕಳ್ಳು ಜಾಗರಣ ವೇದಿಕೆದ ಹೋರಾಟ, ಒಂದು ಇಂಚು ಗಂಗೊಳ್ಳಿ ಡಾತಿನ ಹೋರಾಟ.
ಗಂಗೊಳ್ಳಿಡಾತಿನ ಹೋರಾಟ ಒರಿಯೇ ಬಂಧನ ಆದ 10-15 ದಿನ ಉಳಿಯುತ್ತೆ ಅಂಡ ಸಂಘಟನೆ ಪ್ರಮುಖನ ಬಂಧನ ಮಲ್ತದ ವಿರುದ್ಧ ಇಡೀ ಗಂಗೊಳ್ಳಿಡು ಒಂದು 2-10,000 ಜನತೆ ಮೆರವಣಿಗೆ ಮಲ್ತದೆ, ಸ್ಟೇಷನ್ ಇದ್ದರು ಪ್ರತಿಭಟನೆ ಮಲ್ತದೆ, ಹೈವೇನ ಬಂದ್ ಮಲ್ತದೆ. ಪೊಲೀಸ್ ತಕೊಲೆ ಪೋದ ಎಲ್ಲ ತಂದು ಪೋದು ಪ್ರೊಡ್ಯೂಸ್ ಮಲ್ತದೆ, ಸೆಕ್ಷನ್ ಬದಲಾವಣೆ ಮಲ್ತದೆ. ಬುಡುಪಾದ ಕಂದಿನಂಚಿನ ಹೋರಾಟ ರಸ್ತೆದುಂಡು ಆತಿನಂಚಿನ ಹೋರಾಟಲು ಅಂತಿಮ ಹೋರಾಟ ಡಿಸೆಂಬರ್ 29 ರಾತ್ರಿಗೆ ಶುರುವಾತಿನ ಜನವರಿ 5ನೇ ತಾರೀಕು ಮುಗಿಯೋಡುಂದಾಂಡ ಸುರತ್ಕಲ್ ಸ್ಟೇಷನ್ 150 ಆಜಿ ಪ್ರಕರಣಲು ಒಂದು ಸ್ಟೇಷನ್ ದಾಖಲಾದಿತ್ತಂಡು ಹಿಂದುಲ್ನ ವಿರುದ್ಧ. ಒಂದೇ ಸ್ಟೇಷನ್ 150 ಆಜಿ ಪ್ರಕರಣ ದಾಖಲಾದಿತ್ತಂಡು. ಯೋಚನೆ ಮಲ್ಪಣಿಕರು ಎಂಚೊಪ್ಪು ಪರಿಸ್ಥಿತಿ. ಗಿರೀಶನಂಚಿನ 100 ಜನ ಊರು ಬಿಡ್ದು 1 ವರ್ಷ 2 ವರ್ಷ ಪಿದೆ ಇತ್ತೇರು ನನ್ನೆಲ್ಲ ಇತ್ತೇರು. 1 ತಿಂಗಳು ಹೊಡೆದು 7 ತಿಂಗಳು ಮುಟ್ಟ 150 ಜನ ಜೈಲ್ ದೌಲಾಡಿತ್ತಾರೆ. ಯಾಲ್ನ 4 ತಿಂಗಳು ಜೈಲಿಡು ಕುಲ್ದು ಬೈದಿನ ಹಿಂದುತ್ವಗೋಸ್ಕರ. ರಸ್ತೆ ಲಾಠಿ ಚಾರ್ಜ್ ಆನಾಗ ಉದ್ದದ ಪೆಟ್ಟನ್ನು ತಿಂದ ಆ ಲಾಠಿನ ಪತ್ತದು ಉಂತಾದಿನ ಹೋರಾಟಲ ಮಲ್ದಿನ ಕೊಲಿಯಂಕೊಲು. ಇನ್ನು ಆ ಹೋರಾಟನು ನಿಗಳು ಕಲ್ಪನೆ ಮಲ್ಪರ ಸಾಧ್ಯ. 2003 ಆನೆ ಉದಯನ ಹತ್ತಿಡಿದ ಪ್ರಾರಂಭ ಆಯ್ನಂತಿನ ಟಾರ್ಗೆಟೆಡ್ ಮರ್ಡರ್ ಆ ಸಂದರ್ಭದ ಆ ಇಲ್ಲಲೆಂತುಪಿನ ಆ ಜವನೇರ್ನ ಕೇಸು ದಾವಡ್ ಕೋರ್ಟ್ ದಾವಡ್ ಜೈಲು ದಾವಡ್ ವ್ಯವಸ್ಥೆಯನ್ನು ತೋಂದಿನ ಪನ್ನಗೋ ಸಂಘಟನೆ ಕಾನೂನ ನೆಲೆಟ್ಟು ಕಾನೂನದ ಚೌಕಟ್ಟಡವೇನು ಮಲ್ತೊಂದು ಪಾತ ಇಂಕೊಲ್ಲು. ಇಡೀ ರಾಜ್ಯೋಡು ಸಾಮಾಜಿಕ ಕಾರ್ಯಕರ್ತಗೂ ಸುರೂಟು ಗನ್ಮ್ಯಾನ್ ಬತ್ತಿತ್ತನಂದಾಂಡ ಅವು ಒಂದೇ ಸತ್ಯಜಿತ್ ಸುರತ್ಕಲ್ಗೆ ಸಂಘಟದ ಕಾರ್ಯಕರ್ತರನ್ನ ಬಲೋಟು ಮಲ್ದಿನಂಚರ ಹೋರಾಟಲು ಉಂಡ. ಆ ಹೋರಾಟದ ಪರಿಣಾಮ 2015 ಬೈದಿನೆಟ್ಟಾಸ್ಕರ ಇನಿಕ್ಯಾನ ನಿಕಲ್ನ ಕನ್ನೆದುರು ಉಲ್ಲಯಾನ ಇನಿಕ್ಯಾನ ನಿಕಲ್ನ ಕನ್ನೆದುರು ಉಲ್ಲೆ ಹುಬ್ಳಿಡವಲು ಮೈದಾನದಲ್ಪ ಫೈರಿಂಗಿಗೆ ಆರ್ಡರ್ ಇತ್ತು ಪಂಡದು ಬೊಕ್ಕ ಗೊತ್ತಾಯ ನಿಜ್ಜಿಡ ಆನೆಯೇ ಎಂಕುಲು ಪುನಃ ಅದು ಪೋತೋಡಿ ಎಂಕುಲು ಅಂಡ ಆನೆ ತಿಂತಿನ ಪೆಟ್ಟದ ಬೇನೆ ಇನಿಕಲ ಚಳಿಗಾಲ ಬಂದಾಗ ಬಿರಿಟ್ ಲಕ್ಕೊಂಡವು ತಲೆಡಿದ ಕಾರಮುಟ್ಟ ತಿಂತಿನ ಪೆಟ್ಟದ ಬೇನೆ 1 ತಿಂಗಳು ಎಂಕುಲು ಮರ್ದನ ಲೇಪನ ಪೂಜಿದು ಅವಿನ ಮಲ್ತೊಂದು ಬೈದಿಂಡಲ್ಲ ಆಂಡಲ್ಲ ಇನಿಕಲ ಲಕ್ಕೊಂಡವು ಬೇನೆ ಆನೆ ತಿಂತಿನ ಪೆಟ್ಟು ಸೊನ್ಪತ್ 4 ಸೊನ್ಪತ್ತ ಮೂಜಿನೇ ಇಸಬಿಡೆ ಲವ್ ಜೆಹಾದ್ ವಿರುದ್ಧ ಹೋರಾಟ ಮಲ್ತೊಂದು ಕೋರ್ಟುಡು DSP ಇನ್ಸ್ಪೆಕ್ಟರ್ಗಳೊಪ್ಪು 1 ವ್ಯಾನ್ 2-3 ಜೀಪುಲು 100 ಪೊಲೀಸ್ ತಕೊಲು ಕೋರ್ಟ್ಗೆ ಬತ್ತದ ಪೊನ್ನನ ಕಾಪರಂಚಿನ ಪರಿಸ್ಥಿತಿ ಸೊನ್ಪತ್ತ ಮೂಜಿನ ಇಸವಿಡು ಸುರತ್ಕಲ್ಡೆ ನಿರ್ಮಾಣ ಮಲ್ತಿತ್ತೆಂಗು. ಸೊನ್ಪತ್ತ ಮೂಜಿನ ಇಸವಿಡು ಜೈಲಿಡಿತ್ತಿನ ಕಾರ್ಯಕರ್ತೆಯರು ಸೊನ್ಪತ್ತೆರಡು ಮೂಡು ಪಿದೈತಿನ ಕಾರ್ಯಕರ್ತೆಯರು ಇರ್ನಲ ವ್ಯವಸ್ಥೆಯನ್ನು ಯಾಪಲ ಸಂಘಟನೆ ಬುಡ್ದು ಪಾಡ್ದಜ್ಜಿ ಉಜಯ ಒಂದು ಕೇಸ್ ಎಡು ದೇವ್ರದೇಟು ಅನ್ನಿಟ್ಟು ಇಟ್ಟು ಬೊಕ್ಕಲ ದಿನೊಟ್ಟು ಶಿಕ್ಷಲ ಎರೆಗಲ ಆತಜ್ಜಿ. ಕೆಲವೊಂದು ಜಿಲ್ಲಾಡಿ ಗಿರೀಶ ಪಲ್ಲೆಕನೆ ಸಮಸ್ಯೆ ಆತನ ಅನ್ನ ದಿನೊಟ್ಟು ದಾಲ ಮಲ್ಪನ ಪರಿಸ್ಥಿತಿ ಇತ್ತು. ಜಾಗಿಲ್ಲಾಡಿ ಬರ್ಪಿನ ಅವಕಾಶನೇ ಇತ್ತು. ಬದ್ದಿನ ಅಂಡ ಜೈಲಿಗೆ ಹೋತೋಡು ಅಂಡ ಜೈಲ್ದ ಉಲೆಯಲ್ಲ ವ್ಯವಸ್ಥೆ ಇಂಚೆತ್ತನಂದಕ್ಕೆ ಎನ್ನಾಗ 1-2 ಜನ ಜೈಲ್ದ ವ್ಯವಸ್ಥೆಯನ್ನು ತೋದೆ ಬೋಡೊಂದು ಅರೆಸ್ಟ್ ಆದ ಜೈಲಿಗೆ ಬೈದಿನ ಕುಲ ಸೊನ್ಪತ್ತೆರಡು ಮೂಡಿತ್ತೇರು ಕಾರ್ಯಕರ್ತರ ಮಿತ್ತು ಗುಂಡ ಆ್ಯಕ್ಟ್ ಬೂರ್ನಾಗ ಮಲ್ದಿನ ಹೋರಾಟಪ್ಪು ದೇರ್ಲ ಕಟ್ಟದ ಘಟನೆ ಮಲ್ದಿನ ಹೋರಾಟಪ್ಪು ರಾತ್ರಿ 12 ಗಂಟೆಗೆ ಪೆತ್ತ ಬಿಡುಪವರ ಪೋತಿನ ಜಯಂತ್ ಮಲ್ಪೆನ ಕಲ್ಲ ಮಿತ್ತ ಹಲ್ಲೆಯನ ಪಗ ಮಂದಾನೆ ಕಾಂಡ 2 ಗಂಟೆನೆ ಮಲ್ಪದ ಜಂಕ್ಷನ್ ಹೋರಾಟ ಮಲ್ತದ್ದು ಐಕೆ ಪಿರ ಪ್ರತೀಕಾರದ ತಂದು ಅವರು ಮಲ್ದಿನ ಹೋರಾಟ ಉಪ್ಪು ಪೇಜಾವರ ಸೈಕಲ್ನ ವಿರುದ್ಧ ಲಂಕೇಶ್ ಪತ್ರಿಕೆ ಬಲಿತ ವಿರುದ್ಧ ಆತಿನಂಚಿನ ಆ ಪ್ರತಿಭಟನೆ ಉಪ್ಪು ಅವಳು ಹುಡುಂಜಿ ದೇವಸ್ಥಾನದ ಜಾಗನ ಒರ್ತಿನೊಪ್ಪು ಸುರತ್ಕಲ್ದ ಎಂಚೆತ್ತನಂದಕ್ಕೆ ಎನ್ನಾಗ ಸೊನ್ಪತ್ತ 2 BM ಇದ್ದಿನ ಉಸ್ತುವಾರಿ ಸಚಿವೆ ಒಂದು ಸರ್ತಿ ಎಂಗುಲು ಕಾರ್ಯಕರ್ತರ ಮಿತ್ತ ಸುಳ್ಳು ಮೊಕದ್ದಮೆ ಪಾಡ್ದಿನ ಪ್ರತಿಭಟನೆ ಮಲ್ತ ಸಚಿವನ ಅಡ್ಡ ಪಾಡು ಅಂದಾನಾಗ 2 ಕಿಲೋಮೀಟರ್ ದೂರೋಡು ಗೌರ್ಮೆಂಟ್ ಗಾಡಿನ ಬಿಡ್ದು ಪ್ರೈವೇಟ್ ಗಾಡಿಡು ಕುಲ್ದು ಎಕ್ಸ್ಪ್ರೆಸ್ ಬಸ್ ಅಡ್ಡೋಡು ದೀವೊಂದು ಸುರತ್ಕಲ್ ಜಂಕ್ಷನ್ ಪಾಸ್ ಮಲ್ತೊಂದು ಪೋಪಿನ ಪರಿಸ್ಥಿತಿ ಸುರತ್ಕಲ್ಡೆ ನಿರ್ಮಾಣ ಆದಿತ್ತಂಡು. ಪೊನ್ನಾಣಿ ಹಿಡಿತಿನ ಪೊನ್ನುಲು ಮತಾಂತರಗ ಒಳಗಾದ ಪೊನ್ನಾಣಿಗೆ ಪೋದು ಸೇರಿದಿನ ಪೊನ್ನುಲೇನು ಪೊನ್ನಾಣಿಗೆ ಮುಟ್ಟ ಪೊಲೀಸ್ ದಾಖಲೆ ತಂದು ಪೋದು ಅಲ್ಲಿ ತಡೆದ ಪಿರಲ್ಲಿ ತಂದು ಬೈದಿನಂಚಿನ ಹೋರಾಟ ಮಲ್ದನ್ನ ಆನಿದ ಜಾಗರಣ ವೇದಿಕೆ ಇಡೀ ರಾಜ್ಯೋಡು ಮಲ್ದಿನ ಹೋರಾಟಲು ಉಂಡು ಎನ್ನ ಕಡೆ ಬಂಡೆ ವಿಸ್ತಾರವಾದ ಪನೊಂದು ಪೊಂಡ ರಾತ್ರಿ ಪಲ್ಯ ಮುಟ್ಟಲೆ ಯಾವಂದು
ಸೊನ್ಪತ್ನಾಲೆಟ್ಟು ಬೆಂಗಳೂರು ಉಪ್ಪುನಗಲ ಅವಳು ಹೋರಾಟ ಮಲ್ತೊಂದು ಅಲ್ತ ಹೋರಾಟ ಲಕ್ಕಾದು ಬೈದಿನಕೊಲ್ ಇಡೀ ಜನತಾದಳದ ಅಣ್ಪಣ್ಣ ಹೆಗ್ಡೆನೇ ಹಿಡಿದ ಬೈಂದೂರು ಕುಂದಾಪುರ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಪೂರ ಇತ್ತಿನ ಸಂದರ್ಭಡ್ಲ ಸಂಘದ ಪ್ರಚಾರಕರ ಬೆರಿಬದ್ದ ದಿನ ಸಾಕ್ಷಿ ಪಂಡ ಕೇಸ್ ಕೊರ್ರಪೈನ ಜವನೇರ ಸೈಕಲ್ ತುದಕ್ಕೆ ಮಾಡಿದಿನ ಓಡಡೆ ತುದ ದಾಟದ ಪೋಟೋಲ್ ಬಂದ ಬಡಾಕೆರಟ್ ಪಿರ ಉತ್ತರ ಕೊರನ ಪರಿಣಾಮ ಊರದ ಒರಿಯೇ ಒಂಜೇ ಒಂಜಿ ಇಲ್ಲಡು ಒರಿಯೇ ಒರಿ ಹಿಂದೂ ಜವನ ಇಜ್ಜಿಂದ ಬನ್ಬಿನ ಪೊರ್ತುಡ್ಲ ಒಂಜೇ ದಿನ ಪೊತ್ತಿನ ಯಾರು ಬರೋಡು ಒಂದು ಪಂಡೇರು 95 ಇಸವಿಡ ಆತಿನಂಚಿನ ಘಟನೆ ಅಂದು ಕಾಂಡೆಡ್ದು ಬಯ್ಯ ಮುಟ್ಟ ಊರು ತಿರ್ಗದು ಪ್ರತಿಯೊಂದು ಇಲ್ಲದ ಧೈರ್ಯ ಪಂಡ ದಾದ ಮಲ್ಪಡೊಂದು ಪಂಡದ ಬತ್ತ ಪರಿಣಾಮ ರಾತ್ರಿ 11 ಗಂಟೆಗೆ ಬತ್ತು ಬಾಕಿಲು ಬಿಟ್ಟದು ತತ್ತತ್ತು ಬರ್ಚಾಂದಿನ ಪಾತ್ರೊಂದಿತ್ತಿನ ಅಕ್ಲೆಗೆ ದಾದ ವ್ಯವಸ್ಥೆ ಮಲ್ಪಡಲ್ತ ಪುಂಜೋಲು ಮಲ್ತೇರು ಮನದ ಹಿಡಿದು ಪೊಲೀಸ್ ಅಡೆಗೆ ರೈಡ್ ಆಪಿನ ಉಂತುಡು ಪುರಲ ವ್ಯವಸ್ಥೆ ಸಾಧಿಗೆ ಬತ್ತಣ್ಣು ಒಂಜೇ ರಾತ್ರಿ ಆತಿನ ಒಂಜೇ ದಿನೋಟ ಆತಿನ ಅಂಚಿನ ಅವೇ ವರ್ಷ ಗಂಗೊಳ್ಳಿಡು ಕರ್ಫ್ಯೂ ಪಾಡುವೆ ಮಾತೆರೆಲ್ಲ ಉಲಾಯಿ ಪಾಡು ಅಂದು ಎಡಿಷನಲ್ ಎಸ್ ಪಿ ಚಾಲೆಂಜ್ ಮಲ್ಪನಾಗ ಏಸಿನ ಎದುರುಡೆ ಜವನೇರು ಗಟ್ಟಿ ಉಂತದು ಪಂಡದಿತ್ತನಂದ ಅಂಡ ಈ ಕರ್ಫ್ಯೂ ಪಾಡ್ನ ಬರ್ಚಿ ಎಂಗುಲೈಕ ಬೊಡಿತ್ತಿನ ವ್ಯವಸ್ಥೆನ ಮಲ್ಪ ಕರ್ಫ್ಯೂ ಆಟೋಮೆಟಿಕ್ ಬರ್ಪುಂಡು ಈ ಪಾಡಂಡ ಕೇಸ್ ಅದ ಬೊಕ್ಕ ತೂಪೆನ ಪಂಡದು ಗಟ್ಟಿಡ ಪನ್ಪಿನ ಸುರಲಕ್ಕ ಅವರೋಸ್ಕರ ಇತ್ತದು ಒಂಜಿ ವಾರ ಗಂಗೊಳ್ಳಿಡಿತ್ತದು ಶುಕ್ರವಾರದ ದಿನನೇ ಗಂಗೊಳ್ಳಿ ಬಂದು ಮಲ್ಪ ದಿನ ತಾಕತ್ತಿತ್ತನ ವಾಣಿದ ಹಿಂದೂ ಜಾಗರಣ ವೇದಿಕೆ ಯಾನಿತ್ತಿನಲ್ಲ ಒಂಜಿ ವಾರ ಏರು ಪಂತೇರು ಕೇಸು ಪಾಡುವೆ ಉಲಾಯಿ ಪಾಡುವ ಒಂದು ಪಂತಿನ ಹಾಕಲು ಅವೇ ಪೊಲೀಸ್ ತಗೊಳ್ಳು ಓಪನ್ ಆತಿನ ಅಂಗಡಿನ ಬಂದು ಮಲ್ಪ ಅಂತ ಸ್ಥಿತಿನ ನಿರ್ಮಾಣ ಮಲ್ತಿತ್ತಂಡೆ ಸೋಷಿಯಲ್ ಮೀಡಿಯಾಡು ಕುದೊಂದು ಇಲ್ಲದಲ್ಲೇ ಕುದೊಂದು ಇಜ್ಜುಡ ಅನಂತ್ ಕುಮಾರ್ ಹೆಗ್ಡೇರು ಮುಕುಲ್ ಪಂಡೇರು ಇಂಚಿನ ಪಂಡೇರು ಅವು ಹಿಂದುತ್ವ ಅಂತಂದು ಅಂಚಿನ ಹಿಂದುತ್ವನ ಮಲ್ಪ ಅಂದೆ ರಸ್ತೆಡು ಉಂತದ್ದು ಹಿಂದೂ ಸಮಾಜದ ರಕ್ಷಣೆಗೆ ಅವಶ್ಯಕತೆ ಉಪ್ಪನಾಗ ವಾರೀತಿದ ಹೋರಾಟ ಮಲ್ಪಡು ವಾರೀತಿ ಹೋರಾಟ ಸಂಘಟಿಸೋಡು ಆ ಹೋರಾಟವನ್ನು ಸಂಘಟಿಸ ಒಂದು ಬತ್ತು ದಿನ ಉಂತು ದಿನಿಕಲ್ನೆ ದುರುಡು ಕ್ಯಾಂಡಲ್ಸ್ ಅಂತೂ ಇಲ್ಲದ ಬಗ್ಗೆ ಯೋಚನೆ ಮಲ್ಪಂದ ಸಮಾಜ ಪಂಡದ ಹೋರಾಟ ಮಲ್ತಂದು ಪೋನ ಗಾಯನ ಮಿಗ್ದಿ ಪಲ್ನಕ್ಲಿ ಗಿರ್ಬೇರಿಗೆ ಮದ್ಮೆ ಮಲ್ತಿತ್ತಿನ ಸಂಘಟನೆ ಸಮಾಜದ ಸಹಕಾರೋಡು ಎನ್ನ ನೇತೃತ್ವಡೆ ಆತಿನಂಚಿನ ಇಲ್ಲದ ರಿಪೇರಿಪ್ಪು ಅನಂತನ ಹತ್ಯೆ ಆಯ್ನ ಪಗ ರಾಜಕೀಯದ ಕುಲು ನಮ್ಮ ಸರ್ಕಾರ ಇತ್ತಲ್ಲ 85,000 ಒಟ್ಟು ಮಲ್ತುಕೊರೆ ರಾಜಕೀಯ MLA ನಕಲು ಪಿರವಂತಿನ ಪಗ 5 ಲಕ್ಷ ಸಂಗ್ರಹ ಸಮಾಜೋಡು ಮಲ್ತೊಂದಿನಿ ಬಿಲ್ಡಿಂಗ್ ಹೂ ಉಂಡಿನಿ ಅರೆಗೆ ಇಲ್ಲಾಗ ಒಂಜಿ ಆಧಾರ ಆದ ಇತ್ತಿನ ಇಲ್ಲನ ರಿಪೇರಿ ಮಲ್ತ ಒಂಜಿ 4 ಅಂಗಡಿ ಇಟ್ಟು ಬಾಡಿಗೆ ಬರ್ಪಿನ ವ್ಯವಸ್ಥೆನ ಮಲ್ತದೆ ಅರೆಗೆ ಆಧಾರ ಕಲ್ಪಿಸಾದ ಕೊರ್ನೆ ಅರ ಜೋಕುಲೆಗೆ ಶಿಕ್ಷಣದ ವ್ಯವಸ್ಥೆಯನ್ನು ಮಲ್ತು ಕೊರ್ನಿಂದಕ್ಕೆನ್ನ ಏರಿಂದಕ್ಕೆನ್ನಾಗ ಅವೇ ಸಂಘಟನೆ ಎನ್ನ ನೇತೃತ್ವಡು ಮಲ್ತಿನ ಉರ್ದಕ್ಕೆ ಲೊಜ್ಜೆ ಪಂಡೆ ಸತ್ಯನ ಸಾಮಾನು ಒಟ್ಟು ಮಲ್ತು ಕೊರ್ಲಿ ಎಂಕುಲು ಮಲ್ತು ಕೊರಪ ಅಂದ ಕಾರ್ಯಕರ್ತರಿಗೆ ಶಕ್ತಿ ಹೂ ಕೊರ್ನಿಂದಕ್ಕೆನ್ನಾಗ ಇನಿಕುಲ ಪನ್ಪಿನಿ ಯಾಪ ಕಾರ್ಯಕರ್ತರನೊಟ್ಟಿಗೂ ನಿಕುಲು ಉಂತಿಯಾರು ಆನೆಡ್ದು ಬಗ್ಗೆ ನಿಂಕುಲೆಗಳ ಉಂತರ ಧೈರ್ಯ ಬತ್ತನ ಸುಖಾನಂದರ ಹತ್ಯೆಯ ಸಂದರ್ಭಡುಪ್ಪು ಐತಮ್ಮ ಶವಯಾತ್ರೆದ ಸಂದರ್ಭಡುಪ್ಪು ಇಂಚೋಗಾಯನ ಷರತ್ತು ಮಡಿವಾಳ ಪರ್ಲಿಯೋಡು ಗಲಾಟೆ ಅನ್ನಗ ಕಲ್ಲು ತೂರಾಟ ಅನ್ನಗ ಒಂಜೇ ಒಂಜಿ ನಾಯಕಿಯರು ಉಲಿತ್ತುಜೇರು ಪರ್ಲಿಯೋಡು ಇತ್ತಿನ ಉರಿಯೇ ಯಾನಿತ್ತೀನಿ ಅನ್ನೊಟ್ಟಿಗೆ ಎನ್ನ ಗಾಡಿ ಹಿಡಿತೇನೆ 4 ಜನ ಎತ್ತೀನಿ ನಾಯಕಿಯರೊಂದಿನ 11 ಕುಲ ಕೆಲವರೈತೆ ಪಿರೋಡು ತಿಕ್ಕುಬುರ್ದಿನ ಗಾಡಿಲಿ ಹಿಡಿತೇನೆ ಕಲ್ಲು ಬುರುಡ ಬಂಡದು ಗಾಡಿ ದುಲ್ಲಾಡು ಮನಿ ಬಂದ ಬಾಕಿಲು ಮುಚ್ಚಿದು ಕುಲ್ದಿತ್ತೇರು ಪೊಲೀಸ್ ಲಾಠಿ ಚಾರ್ಜ್ ಮಲ್ಪನೇನು ಉಂತಾದು ಅಕ್ಲೆಲ್ಲ ಜೋರು ಮಲ್ತು ಉಂತಾದು ನಮ್ಮ ಕಾರ್ಯಕರ್ತೆ ರಸ್ತೆ ಜೈದಿನ ಅಕ್ಲೆಲ್ಲ ಗಾಡಿ ಪಿರಮಿತರಪ ಅದು ಕೇವಲ 5 ನಿಮಿಷಡು ಅವಿನ ಕ್ಲಿಯರ್ ಮಲ್ಪಾದ ಗಲಾಟೆ ದುಂಪ ಒಂದು ಲೆಕ್ಕ ತೂತಿಂದ ಅವು ನಾನು ಉರಿ ಎತ್ತೀನಿ ಬಕ್ಕ ವಾನಾಯಕರನ್ನ ಕೊಲ್ಲೆತ್ತು ಜೇರು ಏತು ಹತ್ಯೆಲಿ ಏತನ್ನ ಒಟ್ಟಿಗಿತ್ತಿನ ಕಾರ್ಯಕರ್ತನ ಹತ್ಯೆನೆ ಅನ್ಕನ್ನ ಕನ್ನೆದುರ್ತು ತಂದು ಅವು ಎಂಕೆ ಗೊತ್ತುಪ್ಪು ನಂಚನ ಅಂಡ ಇನಿಕೆಲ್ಲ ಧೈರ್ಯೋಡು ಪನ್ಪೆ ವಾ ಕಾರ್ಯಕರ್ತರಿ ಸಮಾಜಗೋಸ್ಕರ ಹೋರಾಟ ಮಲ್ತದೆ ಕೋರ್ಟ್ ಕೇಸನ್ನು ಪೋತೇರು ಆ ಕುಲ್ಲಾಯಿನಿ ಸತ್ಯ ನೆನೆದಿತ್ತೇರು ವಾ ಕಾರ್ಯಕರ್ತನ ಇಲ್ಲ ಬಲಿದಾನ ಆತಂಡೆ ಸಮಸ್ಯೆ ಆತಂಡೆ ಆ ಕುಲ್ಲಾಯಿನಿ ಅನ್ನ ನೆನಪದಿತ್ತೇರು ಅಕಲೊಟ್ಟು ಕುಲ ಇನಿಕಲ ಎಂಗಲು ಸಂಬಂಧ ಇನಿಕಲ ಹೊರ್ತಂದು ದಾದ ಕಷ್ಟ ಸುಖ ಇತ್ತನಲ್ಲ ಅಕಲು ಹೆಂಗೆ ಫೋನ್ ಮಲ್ಪುವೇರು ಕಾರ್ಯಕರ್ತರ ಕೇಸುಗೋಸ್ಕರನೇ 15 ವರ್ಷದ್ದು ಜಾಸ್ತಿ ವರ್ಷ
ದೀಪಾವಳಿ ಪರ್ಬನು ಇಲ್ಲಾಡ ಬಿಡ್ದು ಎಂಗುಲು ಅಂಗಡಿ 4 ದಿನ ದೀಪಾವಳಿ ಪರ್ಬದ 4 ದಿನ ತುಳಸಿ ಪರ್ಬದ 2 ದಿನ ಪಟಾಕಿ ವ್ಯಾಪಾರ ಕಾಂಡೆ ಗಂಟೆ ಬತ್ತಿನ ರಾತ್ರಿ 11-16 ಗಂಟೆ ಮುಟ್ಟ ಯಾನು ಒರಿಂದ ಬಂದ್ಬುಜಿ ಕಾರ್ಯಕರ್ತರ ಮಾತಿರ್ಲಿತ್ತು ಪರ್ಬನು ಬಿಡ್ದು ಆ ಪಟಾಕಿ ವ್ಯಾಪಾರ ಮಲ್ತ ಇಟ್ಟು ಬತ್ತಿನ ಕಾಸನ್ನು ಕೂಡ ಸಮಸ್ಯೆ ಇತ್ತಿನ ಕಾರ್ಯಕರ್ತರ ಕುಟುಂಬಗೂ ತೂಪೆಂಡ್ರೆ ವ್ಯವಸ್ಥೆಯನ್ನು ಮಲ್ತದ್ದು ಸಂಘಟನೆ ಬುಲೆ ನೆಟ್ಟು ಇನಿ ಕಾರ್ಯಕರ್ತರು ಇಲ್ಲೇರು ಹೋಮ್ ಸ್ಟೇತ ಘಟನೆ ಅದು ಇಡೀ ದೇಶಡೋ ಸುದ್ದಿ ಅನಾಗ ಮಾತಿರಲ ವಿರೋಧ ಅನಾಗ ನಮ್ಮ ಮಕ್ಕಳು ಸಮೇತ ಆಯ್ತ ಬಗ್ಗೆ ವಿರೋಧದ ಶಬ್ದ ಬಂದಾಗ ಕೇವಲ ಜಾಗರಣೆ ವೇದಿಕೆ ಮಾತ್ರ ಎನ್ನ ನೇತೃತ್ವ ಉದ್ದುದವಿನ ಸಮರ್ಥನೆ ಮಲ್ತೊಂದು 36 ಕಾರ್ಯಕರ್ತರು 13 ತಿಂಗಳು ಜೈಲು ಡುಪ್ಪುನಗಲ ಆಗಲ್ಲ ಜೈಲದ ವ್ಯವಸ್ಥೆ ಇಲ್ಲದ ವ್ಯವಸ್ಥೆಯನ್ನು ಒಂದು ಚೂರ ತೊಂದರೆ ಒಂದು ಲೆಕ್ಕ ಕಾನೂನದ ವ್ಯವಸ್ಥೆಯನ್ನ ಯಶಸ್ವಿಯಾಗಿ ನಿಭಾಯಿಸೊಂದು ಬತ್ತಿತ್ತಂದ ಅವಲ ಜಾಗರಣೆ ವೇದಿಕೆ ಅಪಗಲ ಜವಾಬ್ದಾರಿ ಇತ್ತೀನಿ ಇಂಕೆ ಏರ್ಲ ಸತ್ಯ ದಾದ ಮಲ್ತ ಉಲ್ತು ಕಾಸಕಂತ ಎಂಚ ವ್ಯವಸ್ಥೆ ಮಲ್ತ ತತ್ತದಲ್ಲ ಉರಿಳಕೆ ಎಂದು ಜೇರ್ ಆತ ಪೂರ ಮಲ್ತದ್ದು 94ನೇ ಇಸವಿಡು ಹುಬ್ಬಳ್ಳಿದ ಘಟನೆ ನನಗೆ MLA ಅವರ ಅವಕಾಶ ಇತ್ತನಲ್ಲ ಎಂಕುಲೇ ಕುಂಬ್ಳೆ ಸುಂದರಯ್ಯರನ್ನು ಕಂತದ್ದು ಉಂದಾದ ಗೆಂದಾದ ಯಾನು ಪೂರ್ಣವಾದಿ ಅದು ಪಿದಡಿಯೇ ಪಿರ ಬನ್ನಾಗಿತ್ತ ಪಂಡೇರು ದಯಗೋಸ್ಕರ ಏನು ಬರ್ರೆ ಬಲ್ಲಿ ಪಕ್ಷದ ಉಲೈ ದಯಗೋಸ್ಕರ ಇಂಕ ಅಧಿಕಾರ ಸ್ಥಾನಮಾನ ತಿಕ್ಕರೆ ಬಲ್ಲಿ ಪಂಡದು ಇನಿಮುಟ್ಟೆ ಎಂಕ ಪಂಡಜೇರು MLA ಇಲೆಕ್ಷನ್ ತತ್ತಿನ ಪಗಲ ಒಂದೇ ಪಾತ್ರಕ್ಕೆ ನ್ಯಾನ್ ಏನಡ್ದು ಆನೆ ಅವಕಾಶ ತಿಕ್ಕಿರಂಚಿನ ಸ್ಪರ್ಧೆ ಮಲ್ಪರ ಅವಕಾಶ ತಿಕ್ಕಿರಂಚಿನ ವ್ಯಕ್ತಿಗೆ ಏನಡ್ದು ಜಾಸ್ತಿ ಯೋಗ್ಯತೆ ದಾದೆತ್ತನ ಪಂಡದು ಎಂಕ ಅರ್ಥ ಆಪಿಲಕ ಪಲ್ಲೆ ಇಜಿಂದಾಂಡ ಸತ್ಯ ಎಂಗ್ಲಡ್ದು ತಪ್ಪಾತಂಡು ಎಂಗ್ಲಡ್ ತಪ್ಪಾತಂಡು ನಿಕ್ಕ ಅನ್ಯಾಯ ಆತಂಡು ದಯದೀದವನ ಮದತು ಬಿಡು ಬಲ ಅಂದ ಆತ ಪಲ್ನೆ ಇಂಕ ರಡ್ಡಟ್ಟು ಒಂದಿ ಪಲ್ನೆ ಉವೇ ಶರ್ತದಂತ ಸಾಮಾನ್ಯ ಕಾರ್ಯಕರ್ತೆ ಅದೇ ಅನ್ಬತ್ತು ಬೆನ್ಪೆಯ ಅನ್ನೋದು ಪಂಡ ಸಾಮಾನ್ಯ ಕಾರ್ಯಕರ್ತೆ ಅದು ಬೆನ್ಪೆ ಅಂತ ಅಂಡ ಆಜಿ ವರ್ಷೋಡು ಎಂಕ ಇನಿಮುಟ್ಟ ಎನ್ನ ಆ ಪ್ರಶ್ನೆಗೆ ಉತ್ತರ ತಿಕ್ಕದಚ್ಚು ಇನಿಮುಟ್ಟ ಪ್ರಶ್ನೆಗೆ ಉತ್ತರ ತಿಕ್ಕದಚ್ಚು ಕರೀನ MP ಚುನಾವಣೆದ ಪಗ ಕಾರ್ಯಕರ್ತರ ನಿಕುಲು ಇಂಚೆನೆ ಇಡೀ ಕ್ಷೇತ್ರಡು 200-300 ಜೆಚ್ಚ ಫ್ಲೆಕ್ಸ್ ಪಾಡಿಯರು ಎಂಕ ತಿಕ್ಕೊಡು ಅವಕಾಶ ತಿಕ್ಕೊಡು ಅನಿಲ ಮಾನ್ಯ ಯಡಿಯೂರಪ್ಪರು ಲಿಪಡಾಯರು ಸತ್ಯಾವೇರು ಒಂಜಿ ದೆಪ್ಪಾವು ಪಕ್ಷಗೂ ತೊಂದರೆ ಒಂದುಂಡು ಮುಜುಗರ ಹಾಕೊಂಡು ದಯದಿದೇವನ್ ದೆಪ್ಪಲ್ಲ ನಿನ್ನೊಟ್ಟಿಗೆ ಎಂಗುಲು ಉಲ್ಲ ಅಂದು ಪಂಡೇರು ಅಲ್ಲಿ ತೊಡ್ದೇ ಮಲ್ತಿನ ಒಂಜಿ 2 ಫೋನುಡು ಮಾತ ಫ್ಲೆಕ್ಸುಲು 4 ದಿನ ಒಡ್ಡ ಗ್ರೌಂಡ್ ಹೊಡ್ದು ಪೋಂಡು ಅಂಡ್ ಐಟಡ್ದು ಇನಿಮುಟ್ಟ ಆನೆಡ್ದು ಇನಿಮುಟ್ಟ ದೆಪ್ಪಯ ಸತ್ಯ ದಾದಾವಡು ನಿಕ್ಕ ಬಲ ಅಂದು ಒಂದು ಶಬ್ದ ಒರಿ ಪಾತೇರು ಜೇರು ಚುನಾವಣೆ ಬರ್ಪೇರು ಸಂದರ್ಭಡು ಬರ್ಪೇರು ಸತ್ಯನಿಗೆ ಅಂಚ ಮಲ್ಪ ಇಂಚ ಮಲ್ಪ ಜವಾಬ್ದಾರಿ ಕೊರಪ ಅಂದ ಪನ್ಪೇರು ಐಟು ಬಕ್ಕ ಇಜ್ಜೇರು ಕರೀನ MLA ಚುನಾವಣೆ ಬತ್ತಿನ ಪಗಲ ಆ ಸಂದರ್ಭಗಳಲ್ಲಿ ಪಡೆಯನ ಪಗಲ ಪಂಡ್ಯಾನ್ ಇತ್ತೊಂದು ಪಾತೇರ್ನ ಪರ್ತತ್ತು ಓಟು ಮುಗಿಸಾತಿಗೆ ದಾದಂದು ಇತ್ಯರ್ಥ ಮಲ್ಪಲೆ ಬಂಡೆ ಅಂಡ ಆ ಎಡಮ ತಿಂಗಳು ಪಾತೇರ್ನವೇನು ಇತ್ಯರ್ಥ ಮಲ್ಪನ ಆ ವ್ಯವಸ್ಥೆನೇ ಮೂಲಾಪುಜ್ ನಾನು ನಿರೇಲ್ನ ದೂರುಜಿ ಎರ್ನ ಬಗ್ಗೆಲ್ಲ ದಾಲ ಪನ್ಪುಜ್ಜಾನ್ ಅಂಚ ಈ ಸರ್ತಿ ಜವನೇರು ಒಟ್ಟು ಸೇರಿದು ಪಂಡೇರು ಈತ ಸಮಯ ಸತ್ಯರೆ ಈರು ಪನ್ಯಕ್ಕೆ ಎಂಗುಲು ಮನಿ ಪಂದ್ಯ ಕುಲಿಯ ಅಂಡ್ ಈ ಸರ್ತಿ ಎಂಗುಲ್ ಪನ್ನೊಂದಿಲ್ಲ ಎಂಗುಲ್ ಪನ್ಲೆಕ್ಕ ಈರ್ಕೆ ನೋಡು ದಾಯಗೆ ಸೀಟನ್ನು ಕೊರ್ಪು ಜೇರು ಪಂಡದಕ್ಕೇನುಗ ಕುಲ್ ಪನ್ಲೆಕ್ಕನೆ ಪಕ್ಷೇತರದ ವಿಷಯ ಬತ್ತ ಅಂಡ ಒಂದಿ ಸ್ಪಷ್ಟವಾದ ತೀರ್ಮಾನ ಹೊಲ್ದೆತ್ತುಂಡು ಆಯ್ತ ಬಗ್ಗೆ ಇತ್ತು ಊಲ ಚರ್ಚೆ ಇಜ್ಜಿ ಪಕ್ಷದ ಉಲಾಯ್ಡೆ ನಮ್ಮ ಕೇನುಗ ಪಕ್ಷದ ದಾಯಗೆ ಅವಕಾಶವನ್ನು ಕೊರ್ಪು ಜೇರು ಉಲಾಯಿ ನೇರವಾದ ಪೋದು ಕೇಂದ್ರಗಳಿಗೆ ಅವಕಾಶ ದಾಂತಿನಕ್ಕೋಸ್ಕರ ಅನಿವಾರ್ಯವಾದ ಇನಿ ಪ್ರತಿಯೊಂದು ತಾಲೂಕು ಪ್ರಮುಖರನ್ನ ಸಭೆಯನ್ನು ಮಲ್ತೊಂದು ನನ್ನ ದಾದ ಮಲ್ಪನ ಎಂಚ ದುಂಪೋಪಿನ ಪನ್ಪಿನೇನು ಕೇನೊಂದು ಪೋಪಿನ ಅನಿವಾರ್ಯ ಸ್ಥಿತಿನ ಎದುರಾದಿ ನಿಕಲ್ ಎದುರು ಬೈದ್ದೀನಿ ಸತ್ಯ ಮಲ್ದಿನ ತಪ್ಪು ದಾದ 19ನೇ ವರ್ಷ ಪ್ರಾಯೋಡು ಸಂಘ ಅಂದ ಬಂಡದು ಸೇರೊಂದು 14 ವರ್ಷೋಡೆ ITC OTC ಆದ 17 ಸೆಕೆಂಡ್ ಇಯರ್ OTC ಆದ ಕಾಲೇಜು ರೂಪನಗನೆ ಇಲ್ಲಿ ಬಿಡ್ದು 10-15 ದಿನ ಪೂರ್ಣಾವಧಿ ಕಾರ್ಯಕರ್ತೆ ಅದು ಪೋದು ವಿಸ್ತಾರಕ ಅದು ಪೋದು ಆನೆ ದಿನೊಟ್ಟೆ ಬೇತೆ ಊರುಡು ಪೋದಿತ್ತದ ಶಾಖೆನ ವಿಸ್ತಾರ ಮಲ್ದಿನ ಅವು ತಪ್ಪ ಸೊನ್ಪತ್ತ 1ನೇ ಇಸವಿಡು ಸಂಘಟ ಜವಾಬ್ದಾರಿ ತಂದು 2014ನೇ ಇಸವಿ ಮಟ್ಟ ಸಂಘಟನೆ ಬೇತೆ ಬೇತೆ ಜವಾಬ್ದಾರಿಯನ್ನು ಪಟ್ಟೊಂದು ರಾಜ್ಯದ ಸಹ ಸಂಚಾಲಕ ಆದ ಜಾಗರಣೆ ವೇದಿಕೆದ ಪಟ್ಟಿ ಮಲ್ತು ಕೊರುಂಡಯ್ಯನು ನೂದೆಡ್ದು ಜಾಸ್ತಿ ಹೋರಾಟದ ಪಟ್ಟಿನ ಕೊರೋಲಿ ನೂದೆಡ್ದು ಜಾಸ್ತಿ ಹೋರಾಟದ ಪಟ್ಟಿನ ಕೊರೋಲಿ ಇತೋ ಸರ್ತಿ ಬೊಕ್ಕಲನ್ನು ಬಂಧನ ಹಾಪಿನ ಸಾಧ್ಯತೆಯಲ್ಲಿತ್ತಂಡು ಒಂದು ಜಾತಿ ಇಲಾಖೆದ ಅಧಿಕಾರಿಗಳು ಹಿಡಿದ ಹತ್ರ ಬಂಧನಗೂ ಅವಕಾಶ ಆ ಒಂದೇ ಉರಿಯೇ
ಸತ್ಯ ಆಪಿನ ಸಾಧ್ಯತೆಲ್ಲ ಬೊಡಿತ್ತಿನ ಆತಿತ್ತಂಡು ದೇವಿಯರ್ನ ದಯ ಎನ್ನ ಮೆತ್ತಿತ್ತಂಡು ಜೀವಂತ ಇನ್ನಿಕಲ್ನ ಎದುರು ಉಲ್ಲೆ ಅಂದ ಜೀವಂತ ಇನ್ನಿಕಲ್ನ ಎದುರು ಉಲ್ಲೆ ಅಂದ ಯಾನ್ ಜೀವದ ಆಸೆಯನ್ನು ಬಿಡ್ದು ಪೆಟ್ಟನ್ನು ತಿನ್ನೊಂದು ಜೈಲಿಗೆ ಹೋದು ಕೇಸನ್ನು ಅನುಭವಿಸೊಂದು ಹೋರಾಟ ಮಲ್ತಿನ ಕಾರ್ಯಕರ್ತರೊಟ್ಟಿಗೆ ಇತ್ತದು ಅಕ್ಲೇನ ಸಮರ್ಥನೆ ಮಲ್ತೊಂದು ಅಕ್ಲೇನ ಒರ್ಪ ಒಂದು ಅಕ್ರಮ ಮತಾಂತರ ಕೇಂದ್ರ ಉಂಜಕ್ಲೇನು ಮುಚ್ಚ ಒಂದು ಲವ್ ಜಿಹಾದ್ ವಿರುದ್ಧ ಹೋರಾಟ ಮಲ್ತೊಂದು ನೂತೆಡ್ದು ಜಾಸ್ತಿ ಬೇತೆ ಧರ್ಮದ ಪೊನ್ನುಲು ಹಿಂದೂ ಆನಲ್ಲೊಟ್ಟಿಗೆ ಬತ್ತಿನ ಪಕ್ಕ ಅಕ್ಲೆಗೆ ಮದುವೆನ ಮಲ್ಪ ಒಂದು ಅಕ್ಲೆಗೆ ನೆಲೆಯನ್ನು ಕಲ್ಪಿಸಾದು ಕೊರ್ದು ಎನ್ನ ಸ್ವಂತ ಗುದಾಲ ಮಲ್ತಂದೆ ಎನ್ನ ಕೆಟ್ಟೆ ಯಾನು ಬಿಂದಿನ ಕಾಸನ್ನು ಖರ್ಚು ಮಲ್ತೊಂದು ಗನ್ಮ್ಯಾನ್ ಬತ್ತಿ ಬೆಕ್ಕ ಬಸ್ಸಡ ಬೈಕಡ ಪೋಪಿನ ಸ್ಥಿತಿ ಇತ್ತಜಿ ಅದಕ್ಕೋಸ್ಕರ ಕಾರಣ ತಂದು ಇಡೀ ರಾಜ್ಯನು ತಿರುಗುರಂಜ ಪರಿಸ್ಥಿತಿ ಬತ್ತುಂಡಲ್ಲ ₹1 ಸಂಘಟನೆದಕ್ಕೇನಂದೆ ಯಾನ ಬೆಂತಿನ ಕಾಸನ್ನು ಖರ್ಚು ಮಲ್ತದಿನಿ ಸಾಲಡು ಮುರ್ಕುದಿತ್ತಿನ ಉಂದ್ಯಾನು ಮಲ್ದಿನ ತಪ್ಪ ಉಂದ್ಯಾನು ಮಲ್ದಿನ ತಪ್ಪ ದಾದ ತಪ್ಪಿ ಅನ್ ಮಲ್ದೆ ದಯಗೋಸ್ಕರ ಇಂಕಿನ ಅವಕಾಶವನ್ನು ಕೊರ್ಪುಜೇರು ವಾವಾ ಪಕ್ಷ ಹೊಡಿತದ ಹಿಂದುತ್ವಗೋ ಪಕ್ಷಗೋ ಪ್ರಮುಖರೇ ದಾದಾದ ನಿರ್ತಿನಗಳಲ್ಲಿ ತಂದು ಬತ್ತ ಮೂಲು ಶಾಸಕರು ಮಂತ್ರಿಲ ಆಪೇರು ಪಕ್ಷ ಬಿಡುದು ಹೋದು ಬೇತೆ ಪಕ್ಷವನ್ನು ಕಟ್ಟದ ಪೊಯ್ನಕ್ಲೆ ಎಲ್ಲ ಪಿರಾಕ್ಲೆಗೆ ರಾಜ ಪಕ್ಷವನ್ನು ಸೋಪಾಯಿನಕ್ಲೆಗಳ ರಾಜ ಮರ್ಯಾದೆ ಕೊರದು ತಂದು ಬತ್ತದ ಮೂಲ ಅವಕಾಶಗಳು ವ್ಯವಸ್ಥೆ ಎಲ್ಲ ಹಾಕೊಂಡು ಪಕ್ಷದ ನಾಯಕರಿಗೆ ಪಕ್ಷಗೂ ನಿರ್ದು ಬೇತೆ ಪಕ್ಷಗೂ ಬೋದು ಶಾಸಕರಾದ ಇತ್ತಿನಕ್ಲೆ ಎಲ್ಲ ಪಿರಲು ತಂದು ಬತ್ತಕ್ಲೆಗೆ ವ್ಯವಸ್ಥೆ ಎಲ್ಲ ಹಾಕೊಂಡು ಸತ್ಯ ಉದಾಲ ಮಲ್ಪಂದಿನ ತಪ್ಪ ಪಕ್ಷದ ನಿಷ್ಠೆಯನ್ನು ಬತ್ತೊಂದು ಇದನ್ನ ಜೀವನದೊಟ್ಟುಗೂ ಬೀರು 14 ವರ್ಷ ನಿರಂತರವಾದ ಉಭಯ ಸರ್ಕಾರ ಬತ್ತುಂಡಲ ವ್ಯತ್ಯಾಸ ಆವಂದಿನ ಭದ್ರತಾ ಸಿಬ್ಬಂದಿ ಗನ್ಮ್ಯಾನ್ ದುರ್ದೈವ ನಮ್ಮನೆ ಸರ್ಕಾರ ಉಪ್ಪನ ಕೊನೆಯ ಕಾಲೋಡ ಅವಿನ ಪಿರದೆಪ್ಪುನಂಚನ ಆದೇಶ ಹಾಕೊಂಡು ಸತ್ಯ ಸೈದು ಹೊಡೆದು ಇಲ್ಲದಕ್ಲೆಗೆ ಪೋತು ಕಾರ್ಯಕರ್ತರ ನಿಕ್ಲೆಗೊಂಚೂರು ದುಃಖ ಆತು ಅಣ್ಣನ ಜೀವದೊಟ್ಟು ಗುಬ್ಬುರಂಚಿನ ವ್ಯವಸ್ಥೆ ಅಲ್ಲ ನಮ್ಮ ಪಕ್ಷ ಅಧಿಕಾರ ಉಪ್ಪನ ಸಂದರ್ಭಡೆ ಎನ್ನೊಟ್ಟಿಗೆ ಹಾಕೊಂಡು ಅಂಡಲ ಮನಿ ಪಂದ್ಯ ಕುಲಿಯನ್ ಈ ಸರ್ಕಾರ ಬತ್ತಿನ ಬಗ್ಗೆ ಇಂಕ ಅವಕಾಶ ಮಲ್ತೊಂಡ ಅವಕಾಶ ಮಸ್ತ್ ಇತ್ತು ನಿಂಗೆ ಗುರ್ತೈತಿ ನನ್ನ ಸ್ವಾಮೀಜಿ ಈ ರಾಜ್ಯದ ಗೃಹ ಸಚಿವರು ಪರಮೇಶ್ವರ್ ಉಂಟು ಮಸ್ತ್ ಗುರ್ತೈತಿನಾರು ಮಸ್ತ್ ಕ್ಲೋಸ್ ಇತ್ತಿನಾರು ಪರಮೇಶ್ವರಿಗೆ ಭಾರಿ ಮರ್ಯಾದೆ ಕೊರ್ಪ ಯಾರು ಪರಮಿತ ಪಂಡೇರು ಸತ್ಯ ಯೋಗ್ಯ ಲೆಟರ್ ಪೋದೋಲ್ ಕೊರ್ಲ ಯಾನ್ ಪಾತ್ಯಾರು ಅಂದು ಯಾನ್ ಪೊಯ್ಜಿ ಯಾನ್ ವಾ ಎನ್ನ ಕೇಬಲ್ ವ್ಯವಹಾರ ಮಲ್ತೊನ್ನೋ ಎನ್ನ ಕೇಬಲ್ ವ್ಯವಹಾರದ ಮೇನ್ ಕಂಟ್ರೋಲ್ ಒಂದು ದನಿ ಏರಂದು ಕೇಟ್ಟು DKಶಿನ ಭಾರಿ ಆಪ್ತೆ DKಶಿಗೋಸ್ಕರ ಮಕ್ಕದ ಮೇಲೆ ಮೇಕೆ ಹೋಯ್ತೊಂದಿನಾರು ಆ ಮನುಷ್ಯಲ ಪಂಡೇರು ಸತ್ಯ ಪೋಲೈ ಬಲ ಎನ್ನಟ್ಟು ಬಲೈ ಯಾನಿಕ ಮಲ್ಪಾದ ಕೊರ್ಪಾನ್ ಅಂಡ ಬೇತೆ ಪಕ್ಷದ ಹಿಡಿದಗು ತಿಕ್ಕರೆ ಬಲ್ಲಿ ಅಡೆ ಪೂರ್ಣಂದ ಹಿಂದುತ್ವದ ಎಂಕೆ ಪಾತ್ಯಾರ ಎಂಕ ಅವಕಾಶ ಒಪ್ಪುಜ್ಜಿ ಆಯನ್ನ ಹಿಂದುತ್ವ ಸ್ವರ ಯಾಪಲ ಅಡಗರೆ ಬಲ್ಲಿ ಬಂದ್ರೆ ಒಂದೇ ಕಾರಣಕ್ಕೋಸ್ಕರ ಇತೇ ಸಮಸ್ಯೆ ಅಂಡಲ್ಲ ಗನ್ಮೆಂದ ವ್ಯವಸ್ಥೆಗೆ ಮುಖಂಡ ಬೇಡರೆ ಪವಂದೆ ತಿಕ್ಕಿನ ಕಾರ್ಯಕರ್ತರ ಪತ್ತೊಂದು ಇದಕ್ಕೆಲ್ಲ ತಿರುಗಾಟ ಮಲ್ತೊಂದುಲ್ಲ ಉಂದೆ ಅನ್ನ ತಪ್ಪ ಪಕ್ಷೇತರ ಉಂತಂದಿನ ಎನ್ನ ತಪ್ಪ ಉಂದೇ ಯಾನಿನಿಕೆನ್ನೇನಿ ಉಂದೆನೇ ಯಾನು ಜವನೇರ ಪಂಡೆ ಐಕ್ ಜವನೇರ ಪಂಡೇರು ಸತ್ಯನ ಇಂಕುಲಿರ್ನ ಪರವ ಅದಕ್ಕೇನುವ ಪೊಯ್ ನಮ್ಮ ಪ್ರತಿಯೊಂದು ಕ್ಷೇತ್ರಡು ಪ್ರಮುಖರನ್ನ ಸಭೆಯನ್ನು ಮಲ್ಪುಗ ದಾದ ಆತಂಡು ಕಾರ್ಯಕರ್ತರಲ್ಲಿ ಸ್ಪಷ್ಟವಾದ ಗೊತ್ತು ಹಿಂದುತ್ವದ ಹೋರಾಟ ದಾದಾಪುರ ಆತಂಡು ಎಂಚಪುರ ಆತಂಡು ಪುತ್ತೂರುಡು ಸರ್ತಿ ಬೈದಯ್ಯನ ಸರ್ತಿ ಪ್ರತಿಭಟನಾ ಭಾಷಣ ಮಲ್ದೆ ಪಂಪಿನ ಎಂಕಿಲ ಸರಿಟ ಗೊತ್ತಜ್ಜಿ ಇಡೀ ಜಿಲ್ಲದ ಉಲಾಯ್ಡು 10-15 ಕಡೆ ಹಿಂದೂ ಸಮಾಜೋತ್ಸವ ಮಲ್ತದ್ದುಂಡು ಯಾನ ಸಂಘಟದ ಜವಾಬ್ದಾರಿ ಉಪ್ಪನ ಕಾಲೋಡು ಹೋರಾಟ ಏತಾತಂಡು ಕೇಸುಲು ಏತಾತಂಡು ಆ ಕಾರ್ಯಕರ್ತೆಯರನೊಟ್ಟಿಗೂ ಆ ಸಿದ್ಧರು ನಮ್ಮ ಇತ್ತ ಪನ್ಪಿನೇನು ಅವು ಇಂಕು ಮಾತ್ರ ಗೊತ್ತುಪ್ಪನು ಬಹುಶಃ ಕೆಲವೊಂದು ಹೋರಾಟನಂತೂ ಊಲ್ಲ ಯಾಪಗುಲ ಜೀವಮಾನ ಇಡೀ ಪಂಡಲ ಸಾಧ್ಯಜಿ ಪನ್ಪಿನಂಚನಲ್ಲ ಅಂಚಿನ ಹೋರಾಟಲ್ಲ ಆಗ್ತದೆ ಮುಂಜೆ ಯಾನಿನಿ
ನಿಕಳ್ಳೆಲ್ಲ ವಿನಂತಿ ಮಲ್ಪನು ದಯಗೋಸ್ಕರ ಪಕ್ಷ ಎಂಕ ಅದಕ್ಕೆ ಅವಕಾಶನ ಕೊರ್ಪೊಜ್ಜಿ ಸುರೂಟು ನಳಿನ್ ಕುಮಾರ್ ಕಟೀಲ್ ಆಪಿನ ಸಂಸದ ಆಪಿನ ಸಂದರ್ಭಡು ಎಂಕೆ ಸ್ಪಷ್ಟವಾದಿತ್ತಿನ ಅವಕಾಶ ವಂಚಿತ ನಗರ ಯಾನು ಸಂಘಟ ಜವಾಬ್ದಾರಿ ತಿನ್ನು ಬಿಡ್ದು ಪೋತು ಜಾನ ಸಂಘಟದ ಬೇಲೆಯನ್ನು ಮಲ್ತೊಂದೆ ಬೈದೆ ಯಾನು ರಡ್ಡೇ ಸರ್ತಿ ಆಯಿ ಒಂಜಾತು ಗೊಂದಲ ಬತ್ತಿನ ಪಕ್ಕ ಪರಿಹಾರ ಮಲ್ಪರ ಅವೇ ಸಂಸದನ ಪರವಾದ ಪರಿಹಾರ ಮಲ್ಪರ ಯಾನೇ ಪೋತಿನಂಚಿನ ಕೇಂಡೆರೆಂಕ್ ಸತ್ಯರ ಇರ್ನ ಸೀಟು ಇರಕ್ಕೆ ತತ್ತ ದಿನ ದಯಗ ಗೊಂದಲ ಸರಿ ಮಲ್ಪರ ಬರ್ಪಾರನ್ ಅಂಡಲ ಸಂಘದ ಸಿದ್ಧಾಂತದ ಉಲಾಯ್ಡು ಸಂಘದ ತತ್ವದ ಉಲಾಯ್ಡು ಸ್ವಯಂ ಸೇವಕತ್ವನ ಜವಾಬ್ದಾರಿನ ನಿರ್ವಹಣೆ ಮಲ್ತು ಆನಿ ಮಲ್ತಯಾನ ಅಂಡ ಐಟಳ್ದು ಬೊಕ್ಕಯ್ಯನ ಪಕ್ಷಗೂ ಬತ್ತಿನ ಪಗೆ ಇಂಕ ಅವಕಾಶವನ್ನು ತಪ್ಪಿಸಾವನ ಏನನ್ನು ದುಂಕುನ ಏನನ್ನು ದೂರದೀಪಿನ ಇನಿಮುಟ್ಟ ರಾಜ್ಯದ ಈ ಜಿಲ್ಲದ ಪೇರೆಂಟ್ ಬಾಡಿ ಸಮೇತ ಇನಿಮುಟ್ಟ ಉವೇ ಒಂಜಿ ರಾಜ್ಯ ಸಮಾವೇಶಕ್ಕೆ 1,000 ಹೆಚ್ಚು ಜನರಲ್ಲಿ ತಂದು ಪೋದಪ್ಪ ನಾಂಡ ಯಾನು ಯಾಪ 2 ವರ್ಷ ಜವಾಬ್ದಾರಿ ಜೊತೆ ನೋಡಿ ಜವಾಬ್ದಾರಿ ಜೊತೆ ಅಂದ್ರೆ ಬ್ಯಾತಕ್ಲಿಗೆ ಬುಡಿತಿನಾಥ ಕೊಡ್ತೀನಿ ನೇರವಾದ ಪಕ್ಷಗಳು ಸ್ಪರ್ಧೆ ಮಲ್ಪರ ಅವಕಾಶ ಕೊಡ್ತೀನಿ ಬುಡಿತಿನಾಥ ಘಟನೆ ಉಂಡು ಹಿಂದುಳಿದ ವರ್ಗದ ಮೋರ್ಚಾದ ಜವಾಬ್ದಾರಿ ಹಿಂದುತ್ವದ ಹೋರಾಟ ಮಲ್ದಿನಾಗ ಹಿಂದುಳಿದ ವರ್ಗದ ಮೋರ್ಚಾದ ಕಾರ್ಯದರ್ಶಿ ಜವಾಬ್ದಾರಿ ಕೊರ್ನಪ್ಪಗಲ್ಲ ಮನೆ ಬಂದು ಉಯಿಸೊಂಡೆ ಅಂದೆ ತೊಂಡೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಹಿಡ್ದು ಉವೇ ಒಂಜಿ ಪಕ್ಷದ ಹಿಡ್ದು ₹1 ಕಾಸ್ತಿತ್ತೊನಂದೆ ₹1 ಕಾಸ್ತಿತ್ತೊನಂದೆ ಪಿದೇಡೇಕೆ ವ್ಯವಸ್ಥೆಯನ್ನು ಮಲ್ತದ್ದು 105 ಬಸ್ ಬುಕ್ಕೊಂಜಾತ ಕಾರ್ಡ್ 5,000 ಹೆಚ್ಚ ಕಾರ್ಯಕರ್ತರನ್ನು ಬೆಂಗಳೂರಲ್ಲಿ ತಂದು ಹೋತೆ ಇನಿಮುಟ್ಟ ಐಟು ದುಂಬಲಲ್ಲಿ ತಂದು ಹೋತೆ ಐಟು ಬೊಕ್ಕಲ ಇನಿ ಪಕ್ಷದ ಕೊಲು ಏರ್ಲ ಜಿಲ್ಲಾಧ್ಯಕ್ಷ ಅವಳು ಸಂಸದ ಏರ್ಲಲ್ಲೇ ತಂದು ಪೋತುಜೇರು ಏರ್ಲಲ್ಲೇ ತಂದು ಪೋತುಜೇರು ಉಸ್ತುವಾರಿ ಸಚಿವರನ್ನ ಕೊಲಲ್ಲೇ ತಂದು ಪೋತುಜೇರು ಅಂಡ ಸತ್ಯ ಬೇಲೆನು ಮಲ್ತೆ ಅನಿದನ್ನ ಟೀಮನ್ನು ಪತ್ತೊಂದು ಕೊಡಗು ಜಿಲ್ಲೆಡು ನುತ್ತಾಜಿ ಗ್ರಾಮ ಪಂಚಾಯತ್ ಉಪ್ಪುನು ಖಾಲಿ 13 ದಿನಟು ಸೊನ್ಪತ್ತಾಜಿ ಗ್ರಾಮ ಪಂಚಾಯತ್ ಬಿಜೆಪಿದ ಹಿಂದುಳಿದ ವರ್ಗ ಮೋರ್ಚಾದ ಘಟಕನು ಮಲ್ ತಂದು ಬತ್ತೆ 2-3 ಕರೆಕ್ಟ್ SC/ST ಮೋರ್ಚಾದಲ್ಲ ಘಟಕನು ಮಲ್ ತಂದು ಬತ್ತೆ ಐಟು ದುಂಬಲವ್ವ ಆತಜ್ಜಿ ಐಟು ಬೊಕ್ಕಲವ್ವ ಆತಜ್ಜಿ ಒಂದು ಮಲ್ತಿನ ತಪ್ಪ ಸತ್ಯ ಬತ್ತೆಡ ಕಾರ್ಯಕರ್ತರ ಯಾನೊಟ್ಟು ಗುಂತುವೇರು ಶಕ್ತಿ ಉಂಡು ಸಾಮರ್ಥ್ಯ ಉಂಡು ಎಲ್ಲ ಎಂಕುಲೊಲ್ಲ ಮೂಲ ಗುಂಪಾಪನ ಪನ್ಪಿನ ಪೋಡಿಗೆನ ಮುಂದೆ ಇನಿ ಮುಟ್ಟಯ್ಯನ ಕಾರ್ಯಕರ್ತನ ದುಡಿಂಚ ಪಾತ್ಯರ್ಥ ಜಾನ ಅನಿವಾರ್ಯನ ಕೆಲವೊಂದು ಸಂದರ್ಭಡು ಕೆಲವೊಂದು ಸರ್ತಿ ಮಾಧ್ಯಮಡು ಮನಸ್ಸಿಗೆ ಮಸ್ತ್ ಬೇಜಾರಾನಾಗ ಮಸ್ತ್ ಬೇನಾಗ ಒಂಜಾತು ವಿಷಯ ಪಂತಿನ ಉಂಡು ಇಜ್ಜಿಂದ ಬಂದ್ಬಿದ್ದೆ ಬನ್ನಾಗ ಆತ ಬೇಜಾರಿಂಗ್ ಕರೀನ ಆಜಿ ವರ್ಷೋಡು ಇಂಕ ಆತ ಐಟು ದುಂಬು ಸಂಘಟ ಚೌಕಟ್ಟದ ಉಲಾಡುಪ್ಪನ 10-15 ವರ್ಷ ಇಂಕ ಏತು ಬೇನೆ ಕೊಡ್ತಾರೆ ಎಂಚಾನ ಸೈಸೊಂದು ಮಲ್ದನ್ನು ಎಂಕೆ ಗೊತ್ತುಪ್ಪನು ಅಂಡ ಓಲ್ಲ ಪಂಡ ಪೋದಿತ್ತು ಜಾನ ಅಂಡ ಇಂಚೋಗ ಆಜಿ ವರ್ಷೋಡು ಎನ್ನೊಟ್ಟು ಗುಬ್ಬಿನ ಎನ್ನಕ್ಕೆ ಪಂಡೇರು ಸತ್ಯ ಸ್ಕ್ರ್ಯಾಪ್ ಸತ್ಯನ ದುಂಕಿಯ ಅಂಡ ಸತ್ಯನ ಮುಗಿತಾ ಅಂತ ಸತ್ಯ ಉಲು ಕಾಸು ಮಲ್ತೆ ಮೂಲು ಕಾಸು ಮಲ್ತೆ ವೇಟೇಟು ಮಲ್ತೆ ಬುರ್ಚಾಂದಿನ ಅಪವಾದ ಮೊಕುಲು ಬುರ್ಚಾಂದಿನ ಮಲ್ಪೇರು ಅಪವಾದನ್ನು ಮಾತ ಎನ್ನ ಮೆತ್ತು ಪಾಡಿಯರು ಅಂಡ ಸಮಾಜವೇ ನಂಬುಜಿ ಕಾರ್ಯಕರ್ತರಲ್ಲಿ ಕೂಡ ಬುಡಿಜಾರು ಅಂಡ ಇನಿ ಅಂತಿಮವಾದ ಒಂದು ನಿರ್ಣಾಯಕ ಹಂತಗೂ ಬತ್ತುಂತಿದ್ದೇನೆ ಮೂಲು ಮಾತ ಸಂಸದರ ನಕಲು 2 ಸರ್ತಿ 3 ಸರ್ತಿ ಅನಾಗ ಬದಲಾವಣೆ ಆಗ್ತೇನೆ ಧನಂಜಯ ಕುಮಾರ್ಲ ಸಂಸದರ ಆದುಪ್ಪನಗನೇ ಬದಲಾವಣೆ ಏನಿ DV ಸದಾನಂದ ಗೌಡರೆಲ್ಲ ಸಂಸದರ ಆದುಪ್ಪನಗನೇ ಬದಲಾವಣೆ ಏನಿ ಕಾರ್ಯಕರ್ತರ ಆಧಾರದ ಮಿತ್ತು ಉಪ್ಪನಂಚನ ಸಂಘದ ವ್ಯವಸ್ಥಿತ ಮಿತ್ತು ಉಪ್ಪನಂಚನ ಜಿಲ್ಲೆ ಈ ಸಂಸದೆಲ್ಲ 3 ಸರ್ತಿ ಅವಕಾಶ ಆಂಡ್ 15 ವರ್ಷ ಅವಕಾಶ ಆಂಡ್ ದಾದಾ ಮಲ್ತಿರೈತ ಬಗ್ಗೆ ಅಂದಾಲ ಚರ್ಚೆ ಮಲ್ಪೋಚ್ ಅದು ಈ ಸರ್ತಿ ಬದಲಾವಣೆ ಮಲ್ಪಲೆ ಸಂಘಟನೆ ಸಮಾಜ ಸಂಘಂದು ಪಂಡದು 11ನೇ ವರ್ಷ ಪ್ರಾಯೋಡಿ 42 ವರ್ಷ ಆಂಡೈಟ್ 37 ವರ್ಷ 81ನೇ ಇಸವಿ ಅಕ್ಟೋಬರ್ 2014ನೇ ಇಸವಿ 12ನೇ ಇಸವಿ ಏಪ್ರಿಲ್ ಮುಟ್ಟ ಸಂಘಟನೆ ಪಕ್ಷ ಬಂಡದು ಎನ್ನ ಜೀವನವನ್ನು ಕೊಡ್ತಾಯಾನ ಎನ್ನ ಸಂಸಾರ ನೆಟ್ಟು ಜಾಸ್ತಿ ನೆಕ್ಕು ಮಹತ್ವವನ್ನು ಕೊರದು ಬೆಲೆ ಮಲ್ದೆ ಐಕ್ಯ ಗೌರವವನ್ನು ಕೊರದು ಹೆಂಗೆ ಈ ಸರ್ತಿ ಅವಕಾಶವನ್ನು ಮಲ್ತು ಕೊರಡು ಬಂಡದ್ದು ಕಾರ್ಯಕರ್ತರನ್ನ ಬಿತ್ತು ವಿಶ್ವಾಸ ಹೊಂದಿದ್ವು ಆ ಸೊರನ್ ಲಕ್ಕಾದೇರು ಉಂತೊಡೊಂದು ಬಂತೇರು ಐಕೋಸ್ಕರ ಅಕಲ್ನೊಟ್ಟು ಗುತ್ತದು ಅಂಡ ಅಕಲಗಲೇನಿ ಪೂರ ಎನ್ನ ಪರಿಚಯ ಪಂಡ ಸಾಧ್ಯ ಒಂದು ಐಕ್ ಯಾನದೇ ಒಂಚೂರು ಪನೊಡಾಂಡ್
ಪಂತಿನ ಒಂತೆ ಮಾತ್ರ ನೆನಪು ಪಡ್ನಿಕ್ಲೆಗೆ ಒಂತೆ ಮಾತ್ರ ಪಂತಿನ 25 ವರ್ಷಡು ಓಲೋಲಿ ಇಂಚೆಂಚ ಹೋರಾಟ ಮಲ್ದನ್ನು ಪಂಡದು ಅವು ಆ ಮುದ್ದೋಳೊಡ್ದು ಪತ್ತದು ಕೊಡಗೊಪ್ಪು, ದಕ್ಷಿಣ ಕನ್ನಡ ಉಪ್ಪು, ಉತ್ತರ ಕನ್ನಡ ಉಪ್ಪು, ಇಜ್ಜಿಂದಾಂಡ ದಾವಣಗೆರೆ ಉಪ್ಪು, ಉಡುಪಿಪ್ಪು, ಬೇತೆ ಬೇತೆ ಜಿಲ್ಲೆಡುಪ್ಪು ಆ ರೀತಿ ಹೋರಾಟ ಮಲ್ದನ್ನು ಪಂಡದು ಅವು ಇಂಕ್ ಮಾತ್ರ ಗೊತ್ತುಪ್ಪುನ ಮುಲ್ತೊಡ್ದು 100 ವೆಹಿಕಲ್ ಹಿಡ್ದು ವೆಹಿಕಲ್ ರ್ಯಾಲಿಲ ಮಲ್ದಂಡು ಮಾತಲ ಮುಲ್ ಸಂಘಟನೆ ಮಲ್ದಂಡು ಸಮಾಜಗೋಸ್ಕರ 2 1 ರೂಪಾಯಿ ತೆತ್ತನಂದೆ ಅಂಚಾದ ಆ ಅಧಿಕಾರದ ಮಿತ್ತ ಹಕ್ಕದ ಮಿತ್ತಡು ಅಕುಲ್ ಪನ್ಯಕ್ಕೋಸ್ಕರ ಖಂಡಿತ ಒಂದು ಸರಿ ನಿಕುಲ್ ಕೇಲೆ ನಿಕಲೊಟ್ಟಿಗೆ ಯಾಲ್ನ ಉಲ್ಲೆ ಅಂದು ಪಂಡದೆ ಅನ್ ಬೈದಿನಿ ಎನ್ನ ಮಿತ್ತು ವಿಶ್ವಾಸದಿದ್ದು ಪ್ರೀತಿ ಇದು ಸೇರಿದಿನ ನಿಖಿಲೆಗಳ ಧನ್ಯವಾದವನ್ನು ಪನೊಂದು ಒಟ್ಟಿಗೂ ಸೇರಿದು ಹೋರಾಟ ಮಲ್ಬಂದು ಎನ್ನ ಉರಿಯನ ಪ್ರಶ್ನೆ ಆಯ್ತು ವಾ ಹಿಂದುತ್ವದ ಹೋರಾಟಗಾರರುಳ್ಳರು ಅಕ್ಲೆಗೆ ಮಾತೆರೆಗಳ ನ್ಯಾಯ ತಿಕ್ಕೋಡು, ಅಕ್ಲೆಗಳ ಅವಕಾಶ ನಿಜವಾಯಿನ ಅವಕಾಶ ಅಕ್ಲೆಗೆ ಬೆತೆ ಬೇತೆ ರಂಗೋಡು ಬೆತೆ ಬೇತೆ ವೇದಿಕೆ ತಿಕ್ಕೋಡು. ಇನ್ನು ಆ ಹಿಂದುತ್ವದ ಹೋರಾಟಗಾರರು ಉರಿ ನೇಪಥ್ಯಗೂ ಪೊಂದುಲ್ಲೇರು ಅಂಚ ಅವರ ಬೆಲ್ಲಿ ನಿಕ್ಕೋಸ್ಕರ ಬೆಂದಿನ ನೆತ್ತ ಬುನಾದಿ ಅದು ಇತ್ತಿನಂಚಿನ ನಿಷ್ಠೆಡು ಪ್ರಾಮಾಣಿಕತೆಡು ಈ ಮೂಲು ಬೇಲೆ ಮಲ್ದಿನಕ್ಲೆ ಅವಕಾಶ ತಿಕ್ಕುನಕ್ಕೆ ಐಕೋಸ್ಕರ ಕೇವಲ ಐಕೋಸ್ಕರ ಯಾರೊಂಜಿ ಕಾರಣ ಮಾತ್ರ ಅದು ನಿಮಿತ್ತ ಮಾತ್ರ ಅದು ಈ ಹೋರಾಟಕ್ಕೆ ಕೊಲಿಕೆನ್ನಾಗ ಇದು ಉಂತುದೀನಿ ಒಂದು ಹೋರಾಟ ಇಂಕೋಸ್ಕರಲತ್ತು ಮಾತ ಕಾರ್ಯಕರ್ತರಿಗೋಸ್ಕರ ಈ ಹೋರಾಟಡು ಹಿಂದುತ್ವದ ಹೋರಾಟಡು ತೊಡಗಿಸ ಒಂದು ಅಕಲ್ನ ಸರ್ವಸ್ವವನ್ನು ಕಳೆ ಒಂದು ಇನಿ ಬದುಕೊಂದು ಉಪ್ಪನ ಅಕಲ್ನಾತಿಗ ಕೊಲ್ಲು ಉಪ್ಪುನಂಚಿನ ಆ ಮಾತ ಕಾರ್ಯಕರ್ತರಿಗೆ ಕುಡೊಂದು ಸರ್ತಿ ಗೌರವದ ಜೀವನ ಅಕಲ್ನ ಆವೋಡು ಅಕಲೆ ಬೆಲೆ ತಿಕ್ಕೋಡು ಅಕಲ್ನ ಆ ಒಂದು ಹೋರಾಟಗೂ ಬೆಲೆ ತಿಕ್ಕೋಡು ಬಂದಿನ ಒಂದೇ ಕಾರಣಕ್ಕೋಸ್ಕರ ನಿಮಿತ್ತ ಆದಿನಿ ಅನ್ಕಲ್ಲ ಎದುರು ಬತ್ತುಂತಿನಿಂದ ಪನೊಂದು ಅವಕಾಶ ಒಂದ್ಸದನ್ನ ಪಾತ್ರ ಮುಕ್ತಾಯ ಮಾಡಿ. ಜೀವನದ ಶುಭ ಕ್ಷಣಗಳನ್ನು ಅವಿಸ್ಮರಣೀಯಗೊಳಿಸಿ ಮದುವೆ, ನಿಶ್ಚಿತಾರ್ಥ, ಸೀಮಂತದಂತಹ ಶುಭ ಕಾರ್ಯಗಳಿಗೆ ನಗರದ ಹೃದಯ ಭಾಗದಲ್ಲಿರುವ 750ರಿಂದ 1000 ಜನರ ಕಾರ್ಯಕ್ರಮ ಮಾಡಲು ಯೋಗ್ಯವಾದ ಎಸಿ, ನಾನ್ ಎಸಿ, ಬ್ಯಾಂಕ್ವೆಟ್ ಹಾಲ್ ಮತ್ತು ಡೈನಿಂಗ್ ಹಾಲ್, ವಿಶಾಲವಾದ ವಾಹನ ಪಾರ್ಕಿಂಗ್, ಪ್ರತ್ಯೇಕ ಡ್ರೆಸ್ಸಿಂಗ್ ರೂಮ್ ಸೌಲಭ್ಯದೊಂದಿಗೆ ಅರುಣ ಕಲಾ ಮಂದಿರ, ಮುಖ್ಯ ರಸ್ತೆ, ಪುತ್ತೂರು. 8310 91376 9448120 315. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.